ನೆಕ್ಸ್ಟ್ ಡಿಪಾರ್ಚರ್. ಸೊ ಎಂಕಲ್ಲ ಮಸ್ತ್ ಹೆವಿ ಡಿಲೇ ಮತ್ತು ಫ್ಲೈಟ್ ನಾವು ಪೋಲ ಬ್ಯಾಕ್ ಟು ಹೋಟೆಲ್ ರೂಮ್ ಪೂರ್ದ ರಿಕ್ಷಾಗೆ ಅಂದಿತ್ತೇರು ದೇಸಿ ದಾಬಾದ ಕೊಡಂತೆ ಬರ್ತಾಗ 230 ಕೊಡಂತೆ ಬರ್ತಾಗ 245 ಆಗ 340 345 ಆ್ಯಕ್ಚುಲಿ ಅದು ಕೂಡ ಚೆನ್ನಾಗಿರ್ತದೆ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಬ್ಲಾಗ್ ಅಥವಾ ಬ್ಲಾಗ್. ಸೊ ಎಂಕಲ್ಲ ಮಸ್ತ್ ಹೆವಿ ಡಿಲೇ ಮತ್ತು ಫ್ಲೈಟ್ ಎಂಕಲ್ಲ 2 o'clock ಫ್ಲೈಟ್ ಇದ್ದೀನಿ. ಸೊ ಇದು 3:30 ಫ್ಲೈಟ್. ಸೊ ಅಂಚದ ಬಡ ಅಂಡ್ ಬಂದು ಕೂಡ ಬತ್ತೆ. ಸೊ ಒಂದು ಏನು ಕರೆಕ್ಟ್ ಬ್ಲಾಗ್ ಬಂದೆ ಯಾಕಂದ್ರೆ ಮೊಬೈಲ್ ಚಾರ್ಜ್ ಇಲ್ಲಿಜ್ಜಿ ಏನಂತ ಲ್ಯಾಂಡಿಂಗ್ ಬಂದು ಮತ್ತು ಡೈಪಂಡ್ ಬಕ್ಕ ಮುಲ್ತಿರ್ಬೇಕಾದ ಪ್ರಾಸೆಸ್ ಇತ್ತು. ಸೊ ನಮ್ಮ ಸಿಕ್ಕಾಗ ಒಂದು ಶೈಲಿಯ ಬ್ಲಾಗ್ ಬಾಯ್ ಎಲ್ಲ ವೆಯ್ಟ್ ಮಾಡ್ತಿದ್ದೆ ಫ್ಲೈಟ್ನೆಲ್ಲ ಬೈಚಿ. ಸೊ ಬೇಜದ ವಿಷಯ ಮಲ್ಲಿಜ್ಜಿ ಒಂದಿಲ್ಲ ಇಂಡಿಯಾಗೆ ಅವೇ ಖುಷಿ. ಲೆಟ್ಸ್ ಗೋ. ನಾವು ಪೋಲ ಬ್ಯಾಕ್ ಟು ಹೋಟೆಲ್ ರೂಮ್. ಸೊ ನಿಗ್ಲೆ ಸ್ಟೋರಿ ಹೋಟೆಲ್ ಕೂತ್ಕೊಂಡೆ ಆಯ್ತಾ ಪಂಪೆ. ಸೊ ಏನಂటే ಇಂಡಿಯಾ పోతుంది ಮ್ಯಾಂಗ್ಳೂರಿಗೂ ನೆನಪು ಕೊಡುತ್ತೆ ಎಂಟು ತಮ್ಮ ನೆಲ್ತದ್ದು ಬರ್ತದೆ ಆದ ವಿಷಯ ಅಂದೆ. ಸೊ ಎಸ್ ಎಂಟು ಒಂದಿಲ್ಲ ಹೋಟೆಲ್ ನಾಡಿದ ಹೇಳಿ ಮನೆ ಬರೋಕ್ಕೆ ಹೊಣೆ ಊರು ಓಪನ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಜಾಸ್ತಿ ಎಕ್ಸೈಟ್ಮೆಂಟ್ ಕ್ಯಾನ್ಸಲ್ ಆ್ಯಂಡ್ ಫ್ಲೈಟ್. ಸೊ ನಮ್ಮ ಭತ್ತ ಫಾರ್ಚೂನ್ ಹೋಟೆಲ್ ಊರ್ದ. ಸೊ ಮುಲ್ಪೇನಿ ನಮ್ಮಷ್ಟೇ. ಸೊ ನಿಗ್ಲೆ ಬಾಕಿ ಸ್ಟೋರಿ ಬಂದ ಮುಲ್ತ ಹೋದಲ್ಲ ರೂಮುಲು ಹೋಗೋದು ಫ್ರೆಶ್ ಅಪ್ ಆಗ್ತಿತ್ತು. ನಮ್ಮ ಉಡುಪಿದಾರ್ನದ ಹೋಟೆಲ್ ಪ್ರವೀಣ್ ಶೆಟ್ಟರ್ನ ಹೋಟೆಲ್ಗೆ ಫಾರ್ಚೂನ್. ಸೊ ನನ್ನ ರೂಮ್ ಟೂರ್ ಬಕ್ಕ ಬಾಕ ಆತೆ ಉನೇಕ್ ಮಾತ್ರ ಬಕ್ಕ ಬರ್ತಿರ್ಲಿ ಅದು ರೂಮ್ ಅವುಲ ಬಿಲೆ ಬರ್ತೀರಿ. ಸೊ ದಿಸ್ ಇಸ್ ಮೈ ಔಟ್ಲುಕ್. ಎಲ್ಲ ಪುತ್ತದ ಮಾಡಿದ್ರೆ ಸೊ ಮೇರೆ ಸುಧೀರ್ ಬಂದುಲೇರು ಉಜ್ಜಿರಿದ್ದಾರೆ. ಸೊ ಒಂದು ಫ್ಲೈಟ್ ಮಿಸ್ ಅವಡ ಪೂರ ಎಲ್ಲ ಗುರ್ತಾರೆ. ಸೊ ಒಂದೇಗ್ಲೇ ರೂಮ್ ಸಿಕ್ಕಿದ್ರೆ. ಸೊ ಎಸ್. ಸೊ ನಮ್ಮ ಒಂದು ಉಡುಪಿದಾನೆ ಯಾರನ್ನ ಹೋಟೆಲ್ಗೆ ದನಿ ಪ್ರವೀಣ್ ಶೆಟ್ರ್ ಬಂದು ಫಾರ್ಚೂನ್ತೆ ಗ್ರ್ಯಾಂಡ್ ಫಾರ್ಚೂನ್ ನಮ್ಮ ಉಲ್ಲ. ಸೊ ಎಂಕಲು ಇಂಥ ಏನು ಪ್ರಾಪರ್ ಬ್ಲಾಗ್ ಏನು ಒಂಜೊಂಜಾದ ಪಾಡುವೆ. ಎಡಮ ಗಂಟೆ ಆ್ಯಂಡ್ ನಮ್ಮೈತೆ ಪೋಂದುಲ ಬ್ರೇಕ್ಫಾಸ್ಟಿಗೆ ಸತ್ತು ಕಥಾದ ಉಂಡು ಬ್ರೇಕ್ಫಾಸ್ಟ್ ಸ್ಪೆಷಲ್ ಬಂದೆ. ಏ ಇಜ್ಜಪ್ಪ ಆಲ್ರೆಡಿ ಗೆತ್ತೊಂದಿತ್ತ ಪಾಸ್ಪೋರ್ಟ್ಲ ಬೋರ್ಡಿಂಗ್ ಪಾಸ್ ಅಗಲನೆ ಉಂಡೆ ಬ್ರೇಕ್ಫಾಸ್ಟಿಗೆ ಆತೇನಾ ಒಂದು ಆಮ್ಲೆಟ್ ಚಿಕನ್ ಸಾಸೇಜ್ ಒಂದು ಕೊಯ್ಪಾಕ ಪ್ಲೇಟ್ ತಿನ್ನೊಂದು ಫುಡ್ ಐಟಮ್ಸ್ ತೊಂಡು ಫ್ಲೈಟ್ ಒಂದೇ ದಿನ ಇನ್ನು ಮಧ್ಯಾಹ್ನ ತಗೊಡ್ದು ಆದಂತ. ಸೊ ಆಮ್ಲೆಟ್ ಉಂಡು ಕುಂದದಿ ಬ್ರೆಡ್ ಆಮ್ಲೆಟ್ ಪೂರಿ ಕುಂದದಿ ಪೊಟೆಟೊ ಬಕ ಎತ್ತೇನೆ ಇಡ್ಲಿ ಇತ್ತೇನೆ ಬಕ ಚಿಕನ್ ಸಾಸೇಜ್. ಸೊ ತಿಂದು ತಿಕ್ಕ. ಸೊ ಗಾಯ್ಸ್ ಒಂಜಿ ಫ್ಲೈಟ್ ಮಿಸ್ ಆವಡ ನಮ್ಮೊಂಜಿ ದುಬೈಡ್ ಒಂಜಿ ಹೋಟೆಲ್ ಬತ್ತು ಕುಲ್ಲೋಡು ಬಂದೆ. ಎಸ್ ನಾಷ್ಟ ಆ್ಯಂಡ್ ನನ್ನತ್ತೆ ರೂಮ್ ಪೋಪಿ ಪೊಯ್. ಓ ಎನ್ನ ಪ್ಲೇಟ್ ಏರ್ಕೊಂಡು ಟ್ವೆಲ್ದ ಫೆಸಿಲಿಟಿలో ಉಂಡು ಚೊಂಬು ದಾಲೆ ನೀರುಂಡ ಇಜ್ಜಿ ಹೌದದಿ ಗ್ಲಾಸಾ ಮಿರರ್ ಅವು ಮಿರರ್ ನೀರು ವಾಡ್ದನ ಹೆಡ್ ಅಂಡ್. ಸೊ ರಿಕ್ಷಾಂಚ ಕಂದಿತ್ತೀರಿ ಪೂರ್ದ ರಿಕ್ಷಾ ಕಂದಿತ್ತೇರು ದೇಸಿ ದಾಬಾದ ಪೋಯ್ ನನ್ನ ಟೈಂಗ್ ಅಂತ
ನನಗೆ ಒನಸು ಬತ್ತಂಟ ಇನ್ನಿತ್ತೊಂಜಿ ಕೋಟ ಮುಗಿಯಂತೆ. ಸೊ ಆ್ಯಕ್ಚುಲಿ ಇದಾದ ಸ್ಟೋರಿ ಪಂಡ ಒಂದು ಕೋಡ್ ಎಂಕ್ಲಿಗೆ ಇನ್ನಿ ಅರ್ಲಿ ಮಾರ್ನಿಂಗ್ 2 o'clock ಫ್ಲೈಟ್ ಇತ್ತೀನಿ. ಸೊ ಫ್ಲೈಟ್ ಫುಲ್ ಇತ್ತಿನ ಪಂದ ಡಿಪಾರ್ಚರ್ ಪಾಡ್ದಿತ್ತಾರೆ, ಟೈಮಿಂಗ್ಸ್ ಪಾಡೋಯ್ತಾರೆ. ಸ್ಟಾರ್ಟ್ 2:25 ಲೇಟ್ ಡಿಲೇ ಮಾಡ್ತಾರೆ. ಕೊಡಂತೆ ಬರ್ತಾಗ 2:30, ಕೊಡಂತೆ ಬರ್ತಾಗ 2:45, ಬಗ 3:40, 3:45, 4:30 ಅದೇ ಮುಟ್ಟ ನಮ್ಮಗಳು ಕುಳ್ಳೋಗಳು ನಮ್ಮ ಏರ್ಲು ಹಾಕಿದ್ನೇ ಕೇಂದ್ರಕ್ಕೆ ಓಕೆ ಆದಿಪ್ ಬಕ್ಕ ಆಗುಳೆ ಬತ್ತು ಬನ್ನಿ ಡಿಲೇ ಆವೊಂದು ಫ್ಲೈಟ್ ಅಂಚೆ ಇಂಚೆ ಅಂತ ಯಾನೇನಿತ್ತು ಮಸ್ತ್ ಲಡೆ ಒಂದು ಬಟ್ ಏರೋ ಲಡೆ ಮಲ್ಜಿರೆ ಜಸ್ಟ್ ಪೂರಗ್ಲ ಪನ್ನಿ ಲಡೆ ಮತ್ತು ಪ್ರಜೆಂಜಿ ಸೊಲ್ಯೂಷನ್ ಪಲ್ಲೆ ಪಂದೆ. ಸೊ ಸೊಲ್ಯೂಷನ್ ದಾಲೆಜ್ಜಿ ಒಂಜಿ ಪಂಡಿನಗಳು ಫ್ಲೈಟ್ ಟೈಪ್ ಬರ್ಕೊಂಡು ಪಂಡ ಪಂಡ ಈವ್ನಿಂಗ್ ಮಾತು ಕೊರ್ಪ ಬಟ್ ಈವ್ನಿಂಗ್ ಲಾರ ಸಾಧ್ಯನೂ ಆಫ್ಟರ್ನೂನ್. ಸೊ ಏನೇ ಕ್ಯಾನ್ಸಲ್ ಮಲ್ಪುಲೆ ಎಂಕುಳು ಆಯ್ತಾ ಕಾಸು ಕೊರ್ಪ ಅಂಚೆನೆ ಏರಂಡಲ ಡಿಲೇ ಫ್ಲೈಟ್ ಇರ್ಬೋಪಾಡ ಎಂಕುಳು ರೂಮ್ದ ಫೆಸಿಲಿಟಿ ಕೊರ್ಪ ಇಟ್ಬೋದು ಕುಲ್ಲೆ ಅಂತ. ಸೊ ಬಕ್ಕ ಎಂಕುಲು ರೂಮು ಬತ್ತ. ಸೊ ಅಂಚಪರ ಸ್ಟೋರಿ ಇತ್ತ ಆಗಲ್ಲ ಮೆಸೇಜ್ ಬತ್ತು ಗಡಿವರ ಟೈಮಿಂಗ್ ಚೇಂಜ್. ಸೊ ಹೊರ 8 ಗಂಟೆ ಬರ್ತೀನಿ ಟೈಮ್ ಫಸ್ಟ್ 8 ಗಂಟೆ ಫಸ್ಟ್ ಬಂದಿರ 2 ಕಾಲು ಕಾಂಡಿದ ಫ್ಲೈಟ್ ಎಲ್ಲದ ಅಂತ. ಸೆಕೆಂಡ್ ಟೈಮ್ ಬಂದಿರುತ್ತೆ 8:20 ಅಂತ. ಸೊ ಇತ್ತೆ 11ಗೆ ಇತ್ತೆ ಫೈನಲ್ ಓವ 11 ಅವೇಡು ತುಂಬ 8:20 ಅಂತ ಒಟ್ಟಿಗೆ 3 ಸಲ ಟೈಮ್ ಚೇಂಜ್ ಮಾಡ್ತೇವೆ. ನನ್ನ ಟೈಮ್ ಉಂಟು ನನ್ನ ಮಗಳು ಸಲ ಚೇಂಜ್ ಮಾಡ್ಬೇಕು ಪಂಡ್ರೆ ಅಪ್ಪಿ ಅಂಚಿನ ವಸ್ಟ್ ಎಕ್ಸ್ಪೀರಿಯನ್ಸ್ ಎವರ್ ಎಂಕ್ಲಿಗೆ ಇಂಚಿನ ಹಣೆ ಬರ. ಸೊ ನೀವು ಲಿಪ್ಲೆ ಎಂಡ್ ಮುಟ್ಟ ಗೊತ್ತಾವ ಎಂಕು ರೀಚ್ ಆಯ್ಬೇಕನೆ ಪನ್ನೋಲೆಗ್ಲು 8 ಗಂಟೆ ರೀಚ್ ಆಯ್ಬಂದು ಅದ ಮುಟ್ಟ ಎಂಕ್ಲಿಗೆ ಕನ್ಫರ್ಮೇಷನ್ ಏಜ್ ಸೆಟ್ ಇವನ್. ಫೈನಲಿ ನಮ್ಮ ಫ್ಲೈಟ್ ಬುಕ್ ಆನ್ 11:20 ಅತ್ತೆ 11:20ಗೆ. ಸೊ ಎಸ್ ಏನು ಒಂದು ವ್ಲಾಗ್ ಮಸ್ತ್ ಮಲ್ಲ ಒಂದುಂಟು ಐ ಥಿಂಕ್ ಓಕೆ ಅಡೆ ಮುಟ್ಟ ಪುಯ್ನೇ ಮಲ್ಪೆ ಬಾಕಿ ಇಲ್ಲ ರೀಚನೆ ಸಪ್ರೇಟ್ ಮಲ್ಪುನ ಎಡ್ಡೆ ತುಕ ದಾದಾಪನ ತುಕ ಊರ್ದಗಳು ಮಸ್ತ್ ಅನ್ನತ್ತೆ ಕೊಂದೊಳ್ಳೆ ಭಾರಿ ಖುಷಿ ಒಂದುಂಡೈತೆ ಮೂಲಂತರ ಫೀಲೇ ಬೇಕೈತೆ ಊರ್ದಗಳ ಪಾತ್ರ ಒಂಜಿ ದಾದಾಪನ ಗೋಲ್ಡನ್ ಟೈಮ್ಸ್ ಲಾಗ ಫೀಲ್ ಆಪನಗಳ ಪಾತ್ರ ಪೂರ ಒಂಜಿ ಪೂರ್ಜನ ಪ್ರತಿಯೊಂದು ಆಂಟಗಳು ಬತ್ತುಗಳು ಎತ್ತೆಡ್ಡೆ ಪಾತ್ರ ಇರತ್ತ ಖುಷಿ ಆಪನ ಕುಡ್ಲದಾಗಲು ಸಿಕ್ಕಿರ ಮಸ್ತ್ ಜನ ಬಕ್ಕ ಕೊಡವಂಟದ ಉಡುಪಿದಾರು ಬಕ್ಕ ಮುಲು ಜಿರದಾರು ಮಸ್ತ್ ಜನ ಉಳ್ಳಾರು. ಸೊ ಎಂಕುಲು ಔಟಿಂಗ್ ಬತ್ತಾ. ಸೊ ಈವ್ನಿಂಗ್ ಆಂಡ್ ಚಾತ ಫೆಸಿಲಿಟಿ ಇಜ್ಜಿ. ಸೊ ಎಂಕು ಇದೆ ಚುಲೆ ಬಕ್ಕ ಸಿಕ್ಕ ಮಾತ್ರ ನೆಟ್ಟು ದುಡ್ಡು ಆ್ಯಕ್ಚುಲಿ ಅದು ಕೂಡ ಚೆನ್ನಾಗಿರ್ತದೆ. ನಮಗೆ ಖಜೂರು ಎಲ್ಲ ಬೇಕಂದ್ರೆ ನಮ್ಮ ಫ್ರೆಂಡ್ ಅವರು ಅಲ್ಲೆಲ್ಲ ಸೇಫ್ ಪ್ಯಾಲೇಸಲ್ಲಿ ಕೆಲಸ ಮಾಡ್ತಾರೆ. ಖಜೂರು ಇವಾಗ ನಾವು ಡಿಫ್ರೆನ್ಸಲ್ಲಿ ಬರಲ್ಲ. ಒಂದು ಬ್ಲಾಗ್ನ ಮೂಲೆ ಎಂಡ್ ಮಾತೊಂದಿಲ್ಲ. ಸೊ ಕೊಡಂಜಿ ಬ್ಲಾಗ್ ಆಯ್ನತ್ತು ಬೇಗ ಅಪ್ಲೋಡ್ ಹಾಕೊಂಡು. ಸೊ ಎಸ್ ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ಬ್ಲಾಗ್. ನೆಕ್ಸ್ಟ್ ಬ್ಲಾಗ್ ದೊಟ್ಟಿಗೆ ಅದ ಮೇಲೆ ಟೇಕ್ ಕೇರ್ ಬೈ ಸಿ ಯು.